ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ನಾನು ಜಾಸ್ತಿ ದಾಲ ಪಾತೆರಿಜಿ ಸೀದಾ ವಿಡಿಯೋ ಸ್ಟಾರ್ಟ್ ಮಲ್ಪೆ ಎಂಕುಲ್ ದೂರ ಪೋತ ದಾದ ಮಾತುಕತೆ ಏನಿತ ವಿಡಿಯೋ ದಾದ ಸ್ಪೆಷಾಲಿಟಿ ಉಂಡು ವಿಡಿಯೋ ತೋಣ ನಿಕಲೆಗೆ ಗೊತ್ತಾಪುಂಡು ಸೊ ಲೆಟ್ ಸ್ಟಾರ್ಟ್. ಅರೆಲ್ಲ ಅವಳು ಜೈದಿನ ಶೋ ಕೂಡ ದೇಯ ಸೀಟ್ ಎಲ್ಲ ಮಿತ್ತು ಪೋತು ಜೈದಿನಲ್ಲ. ಓ ಮೈ ಗಾಡ್ ಉಂಟು ದಾದ ಪನ್ನಿ ಪನ್ ಅವರು ಒಂದು ಪೋಸ್ಟರ್ ತೋಚ್ಪಾವೆ ಐಸ್ ಕ್ರೀಮ್ ಪತ್ತೊಂದು ಬಾಯ್ಡ್ ಪೋಸ್ಟ್ ಕೊಡ್ತೀನಿ ದಾದಾ ಐಸ್ ಕ್ರೀಮ್ ಮೆಲ್ಟ್ ಹಾಕುಜಾ ಬೈ ಜುಮ್ಮ. ಓ ಮೈ ಗಾಡ್ ವಾಟ್ ಅ ಜೋಕ್. ಹಿಟ್ಟಾಯ ಥ್ಯಾಂಕ್ ಯು. ನನೊಂಜಿ ಉಂಡಾಯನಾ ಒಂದು ಪೋಸ್ಟ್ ಯಾರ ಸಂಭವಾಮಿ ಯುಗೆ ಯುಗೆತ ಆ್ಯಂಡ್ ವಾಟ್ ವಾಸ್ ಯುವರ್ ಡೈಲಾಗ್? ವಾವ್ ಬೊಕ ಬೆತ್ತದಲ್ಲ ನೆಕ್ಸ್ಟ್ ಪೋಸ್ಟರ್ದ ತೋಡ ತುಲ ತುಲ ಇತ್ತೆ ಪಿರೋ ಹೊಂಜಿ ಬತ್ತುಡು ದಾದಾ ಆರು ಔಟ್ಫಿಟ್ ಚೇಂಜ್ ಆಗ್ತದೆ ಸೇಮ್ ಉಂಡು ದಾದಾ ಔಟ್ಫಿಟ್ ಚೇಂಜ್ ಆಗ್ತದೆ ಅರವಿಂದ್ ಬೋಳರ್ನ ಔಟ್ಫಿಟ್ ಚೇಂಜ್ ಆಪುಜ ಸೇಮ್ ಉಂಡು ಒಂದು ಜೋಕ್ ಇಟ್ಟಾಯ್ತು ಫ್ಲಾಪ್ ಆಂಡ್ ಆಯ್ತ ಬದಲಿ ಉಂದು ಪಂತೋಡು ಆರ್ನ ಅಕಲ್ನ ಪಿರಾಡ್ದು ತೂ ಉಂಡತ್ತ ಅಕಲೆಗ್ ಬೆಚ್ಚಾಪುಜ. ಒಂಜಿ ಡೈಲಾಗ್ ಉಂಡು ನಿಕ್ ಈಚ ಐಸ್ ಕ್ರೀಮ್ ತಿನ್ಪತ್ತ ನಿಕ್ ಬೋರ್ ಆಪುಜ ಪುಚ್ಚದ ಲೆಕ್ಕ ಇಲ್ಲ ಇಡೀ ಮೋನೆಡ್ ಕೊಂಚ ಯಾನೆ ಕ್ವಶನ್ ಕೇಳೋಣ ಎಂಕುಲ್ ವಾರ ವಾರ ಸಿಟಿ ಸೆಂಟರ್ ಬರ್ಪಾದ ಎಂಕಲೆಗ್ ಬೋರ್ ಆಪುಜ ಇಜಿ ಎಂಕುಲು ತನಿಷ್ಕ ಗಾಯತುಲೆ ಬೂರ್ದಿನಿ ಪೂರ ಕೈ ಕಾರಿಡ್ ಪೂರ ಆಗ್ತದೆ ವಿಡಿಯೋಗೆ ಆಗಿ ದಾದಾ ನಾನು ಟೈಟ್ ನಾನು ಹೀಲ್ಡ್ ಪಾಡ್ದೇನ ಮರ್ಯಾದೆ ತೆಕ್ಕು ಚೌದೆತ್ತು ಸೇಮ್ ಈಕ್ವಲ್ ನಮ್ಮ ಕೊಂಚಿ ದಾಲಾ ಪಲ್ಲೆ ಈ ಬಾಡಿ ಮಸಾಜ್ ಲೆಗ್ ಮಸಾಜ್ ಆಯ್ಜಿ ಮಾರಯ್ಯ ಕಾತು ಕಾತುದು ಸಾಕಾದು ಪೋತು ನಮಜಿರುವ ನಿಮಿಷ ಕಾಪು ಒಂಜಿ ಕಡಿಮೆ ಉಂಟು ಯಾನು ಗೊರ ಮನ್ಪದೆ ಆತೆ ಐ ಆಮ್ ನಾಟ್ ಇಂಟ್ರೆಸ್ಟೆಡ್ ಮಸಾಜ್ ಅದು ಬೇರೆ ಹಾಕೊಂಡು ನಿಕುಲೆ ಸಾಕ್ಷಿ ನಾನು ನೆಕ್ಸ್ಟ್ ಮಂತ್ ಬೊಕ್ಕ ತನಿಷ್ಕು 200 ಕೊರ್ಪೆ ಇದಾದ ಮಲ್ಪುವನ ಮಲ್ಪು ಪಂತೆ ಸೇವ್ ಮಲ್ಪೆಗೆ 10,000 ಸೇವ್ ಮಂತದ್ದು ದೆತ್ತೊನರೆ ಉಂಡಿಗೆ ದಾದನ ಮಾತ್ರ ಯಾನ್ ಪನ್ಪೆ ಮಲ್ಪುಜ 200 ರೂಪೀಸ್ ಸರಿ ನೆನ್ನೆ ತಿನ್ಪ ಲೇಸ್ ಜ್ಯೂಸು ಯಾನ್ ಮಾತ್ರ ಕೊರ್ಪೆ ಏತು ಸೇವ್ ಮಲ್ಪ ತುಕ್ಕ ಒಟ್ಟರಾಶಿ 1,000 ಅಂದ್ರೆ ಯಾನ್ ಸೇವ್ ಮಾಡಿ ಬೊಕ್ಕ ತಿನ್ಪನ ಓಕೆ ಡನ್ ಅತ್ತ ಡೀಲ್ ಅತ್ತ ದಾದಾ ಮೆಲ್ಟ್ ಆಪುಜು ಒಂದು ಮೂವಿ ಕೋಟಿ ರಿಲೀಸಿಂಗ್ ಆನ್ 14th June ರಿಲೀಸ್ ಆತುಂಡು ಆಲ್ರೆಡಿ ಯಾನ್ ಮಸ್ತ್ ಲೇಟ್ ಅಪ್ಡೇಟ್ ಆವೊಂದುಲ್ಲೆ ಓ ಅನ್ಫೋಲ್ಡ್ ಅತ್ತು ಫೋಲ್ಡ್ ಅಂತ ಪಂಡ ಬುಡ್ಪಾದ್ ಫೋಲ್ಡ್ ಆತಿನ ನೋಟುನ್ ಬುಡ್ಪಾದ್ ಪತ್ತೊಂದು ಮನ ಓಕೆ ಅವು ಫೋಲ್ಡ್ ಆತನ್ಗೆ ನೋಟ್ಸ್ ಇನ್ನು ಒಂಚಿ ಡಬ್ಬ ಜೋಕುಡ ಆಯ್ಚಿ ಮಾರ. ನಮಗೆ ಊಟ ಹಾಕಿ ಪ್ಲೀಸ್, ನಮಗೆ ಹಶ್ವಾಗ್ತಾ ಇದೆ, 10 ಗಂಟೆ ಆಗಿದೆ, ಒನಸ್ ಬರ್ತಾ ಇದೆ ಒನಸ್. ಒಂದೊಂಜಿ ಗೊಬ್ಬರ ಸಮಯ ಇಜ್ಜಂದಿನ ಒಂಜಿ ಸಮಯ ಇಜ್ಜಿ ಗಂಟೆ 10 ಗಂಟೆ ಆತಡು 10 ಗಂಟೆಗ್ಲ ಬಾಟಲ್ಡ್ ಗೊಬ್ಬುನು ನಾನ್ಸೆನ್ಸ್. ಸಂಡೇ ವಾಸ್ ವೆರಿ ನಾರ್ಮಲ್ ಡೇ. ಸಂಡೇ ಬಯ್ಯ ಅನಗ ಎಂಕುಲ್ ಪೋಯ್ನಿ ಸಿಟಿ ಸೆಂಟರ್ಗೆ ದುರಾಂಡಲ ಪೋಕ ಬೋರ ಒಂದುಂಡತ ಬೊಕ್ಕ ಓ ಜಾಗ ಪೋಪುನಪ್ಪ ಓಲ ಜಾಗ ಇಜ್ಜದಪ್ಪ ಅಂದ್ ಎನ್ನನಾಗ ನೆನಪಾಪುನ್ ಖಾಲಿ ಸಿಟಿ ಸೆಂಟರ್ ಆ್ಯಸ್ ಆಲ್ವೇಸ್. ಈ ಸಂಡೇಲ ಎಂಕುಲ್ ಪೋಯ್ನಿ ಸಿಟಿ ಸೆಂಟರ್ಗೆ ಅಲ್ಪ ಪೋದು ಒಂಚೂರು ಅಂಚಿ ಇಂಚಿ ತಿರ್ಗುನಾಗ ಟೈಮ್ ಆರಾಮಾಗಿ ಪಾಸ್ ಆದಪ್ಪುಂಡು ಬೋರ್ ಒಂದು ಪುಣತೆ ಅವಲ ಪೋಪುಂಡು ಖುಷಿ ಆಣೆ ಎಂಕಲಿಗೆ. ನಿಕುಲ್ಲ ಇಂಚ ನೆನ ಕುಡ್ಲದಕ್ಕುಲು ಓಲಾ ಜಾಗ ನೆನಪಾಯ್ಜಿಂಡ ಸಿಟಿ ಸೆಂಟರ್ಗೆ ಬರ್ಪರ ಪಲ್ಲೆ ಎಂಕ ಕಮೆಂಟ್ ಮಲ್ತದೆ ರಾಂಡಲ ತೂವೊಂದಿತ್ತಡ ಎಂಕಲ್ನ ಲೆಕ್ಕನೆ ಜಾಗ ತಿಕ್ಕಂದೆ ಸಿಟಿ ಸೆಂಟರ್ಗೆ ಗಡಿ ಪೋಂದಿತ್ತಡ ಲೆಟ್ ಮೀ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್. ಒಂದು ಆ್ಯಕ್ಚುಲಿ ನೆಕ್ಸ್ಟ್ ಡೇ ಪಂಡ ಮಂಡೇ ಇತ್ತೆ ಯಾನ್ ಲಕ್ಕದು ಟೈಮ್ ಒಂಜಿ 7:30 ದಾದನ ಆತುಂಡು ಇಲ್ಲದಕ್ಕೂ ನನರ ಜೈದೇರು ದಾಯ ಪಂಡ ಒಂದು ದಿನ ಹಾಲಿಡೇ, ಗೌರ್ಮೆಂಟ್ ಹಾಲಿಡೇ ಐತೆ. ಸೊ ಯಾನ್ ಒಂಚೂರು ಬೇಗನೆ ಲಕ್ಕದು ಕೆಲವೊಂಜಿ ಮಾತ ಬೇಲೆ ಆತುಂಡು ಬಜಿಲಿನಿ ಬ್ರೇಕ್ಫಾಸ್ಟ್ಗೆ ಇತ್ತೆ ಯಾನು ಟೀ ವಿಡು ದೇವೇರ್ನ ಪದ್ಯ ಮಾತ ಪಾಡ್ದು ಪಿದಾಯ್ಪೋದು ಜಾಲ್ ದೆಕ್ಕು ನಂಚಿನ ಕಾರ್ಯಕ್ರಮ ಉಂಡು ನಿಕಲೆ ಗೊತ್ತುಂಡತೆ ಅವು ದೆಕ್ಕರೆ ಉಂಡು ಇತ್ತೆ ಎಡೆ
ಎಡ್ಡೆ ಸಾಂಗ್ಸ್ ನಾಡುನು ಸತ್ಯ ಪನ್ಪೆ TV ಆನ್ ಅವರೇ ಇಟ್ ವಿಲ್ ಟೇಕ್ ಅಟ್ಲೀಸ್ಟ್ 1 minute ಆಯ್ಬೊಕ್ಕ ಆನ್ ಆಪುಂಡು ಯಾನ್ ಎನ್ನುವೆ ಏಪಲ ಈ ಟಿವಿಗೆ ರಪ್ಪ ಆನ್ ಮಲ್ತಿ ಕೂಡಲೇ ಆನ್ ಆರೆ ಆಪುಜ ರಪ್ಪ ಒಂಜಿ ಸೆಲೆಕ್ಟ್ ಮಲ್ತಿ ಕೂಡಲೇ ಸೆಲೆಕ್ಟ್ ಆದು ಬೇಗ ಬೇಗ ಸಾಂಗ್ಸ್ ಪ್ಲೇ ಮಲ್ಪರೆ ಆಪುಜ ಪ್ಲೇ ಆವರೆ ಆಪುಜ ಅಂದ್ರೆ ಯಾನ್ ಏಪಲ ಎನ್ನುವೆ ಇಟ್ ಈಸ್ ವೆರಿ ವೆರಿ ಸ್ಲೋ ದಾಲ ಮನ್ಪರೆ ಆಪುಜಿ ಅವು ಟಿವಿದ ಸೆಟ್ಟಿಂಗ್ಸ್ ಅಂಚನೆ ಇಪ್ಪುನು ಇನಿ ಮಂಡೆ ಆಯ್ನ ಕಾರಣ ಯಾನೆನ್ನೆ ಓವಾಂಡಲ ಶೋಕದ ಶಿವ ದೇವೇರ್ನ ಪದ್ಯ ಪಾಡ್ಗ ಅಂದಾಂಡ್ ಅಂಚಾದ್ ಫೈನಲಿ ಸೆಲೆಕ್ಟ್ ಆಂಡು ಸಾಂಗ್ ಶಿವ ದೇವೇರ್ನ. ಎಂಕಲ್ನ ಮಂಕಿಲ ಡೊಂಕಿಲ ಕಾಣೆ ಅನ್ ಬಾಕಿಲ್ ದೆಪ್ಪುನ ಗದಾದ ಮಲ್ತೊಂದು ಗೊತ್ತುಂಡೆ ಜಸ್ಟ್ ಸಿ ಅಲ್ಲ ತುಲೆ ಖುಷಿಗೆ ಪಾಡುದ ಕಾರ್ಪೆಟ್ ಏಪಲ ಪುಚ್ಚ ಜೆಪ್ಪುನು ಒಂದು ಪಿದ್ದಾಯ್ ಕಾರ್ಪೆಟ್ ಒಂದು ಮಹಾರಾಜ ಆತ ವೇಟ್ ಉಂತು ಲೈಬ್ರರಿ ಟೈಮ್ ಉಂಡು. ಆ್ಯಕ್ಚುಲಿ ದಟ್ಸ್ ಆಲ್ ವಿಡಿಯೋ ನನ್ನಲ್ಲ ಲಾಂಗ್ ಇತ್ತಿದ್ದುಂಡ ಶೋಕ್ ಇತ್ತಿದ್ದುತ್ತಾ ಅಂದು ನಿಕಲೆಗ್ ದನಲ ಫೀಲ್ ಆಂಡೋ ಕಾಮೆಂಟ್ ಮಲ್ತು ಪಲ್ಲೆ ಸದ್ಯ ಗೀತೆ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆಯ್ನ ಈ ವಿಡಿಯೋ ತುದು ನಿಕಲೆಗ್ ಖುಷಿ ಆಂಡಂದನ್ವೆ ಪಿರತಿಕ್ಕು ಆಯ್ನಾತು ಬೇಗ ಲೊಚ್ಚುಫ್ಲ ಬಾಯ್.